ಮಾತಕ್ಲಿಗ್ಲ ನಮಸ್ಕಾರ. ಯಾನು ಕೊಡಿಂಚಿ ಇಲ್ಲದ ಸ್ಟೇಟಸ್ ಪಾಡ್ತಿದ್ದೆ. ಮಸ್ತ್ ಜನ ಕೇಳಿರ ಅವು ಇಲ್ಲ ಒಲ್ಪ ಎರನೇ ಇಲ್ಲ ಪಂದು ಅವು ಇಲ್ಲೇನ ದೊಡ್ಡನಿಲ್ಲ ಅವಿಪ್ಪುನು ಮೂಡು ಬಿದ್ದರೆ ಪಡು ಮಾರ್ನಾಡು ಪಂಪಿನ ಮುಂಚೆ ಕಿನ್ನ ಹಳ್ಳಿಡಿಪ್ಪುನು. ಸೊ ಯಾನ್ ಎನ್ನೊಂಡೆ ದಾಯಿಗೆ ಒಂಜಿ ಇಲ್ಲದ ಇಡೀ ಫುಲ್ ಇಲ್ಲನೇ ತೋಜಾಗ ಪಂದ ಆಸೆ ಮಲ್ತೆ ಅಂಚಾದ ಆ ಇಲ್ಲದ ಒಂಜಿ ಕ್ಲಿಪ್ಸ್ ಪಂಡ ಅವು ಇಲ್ಲ ಎಂಚೊಂಡು ಏತ್ ವರ್ಷ ಪರತದ ಇಲ್ಲ ಏನಾಯ್ತಾಯ್ತಾ ಹಿಸ್ಟ್ರಿ ಪೂರ ಪನ್ಪೆ ಸೋತುದು ಬಲ್ಲಿ ಒಂದು ಮೂಡು ಬಿದ್ದೆಡ ಪಡುಮಾರ್ನಾಡು ಎಪ್ಪುನ ಅನ್ಸಿತ್ನ ಇಲ್ಲ ಇಲ್ಲಗು ಪುದ ದಿಗ್ತಿಜಿ ದಾಯಪಣ್ಣ ದುಂಬುದ ಕಾಲದ ಇಲ್ಲ 1979 ಕಟ್ಟಿದಿ ನಂಚಿತ್ನ ಇಲ್ಲ ಒಂದೆಟ್ಟು ದುಂಬುದ ಕಾಲದ ಅಜ್ಜ ದೊಡ್ಡ ಬೊಕ ಎನ್ನ ಅಮ್ಮ ಮಾಮ ಬೊಕ ಚಿಕ್ಕಮ್ಮ ಇತ್ತೇರು ಇತ್ತೆ ನಮ್ಮ ಪೂರ ಉಡ್ಪಿಡಿ ಸೆಟಲ್ ಆತ ಬೊಕ ಮಾಮ ಮಾಮಿ ದೊಡ್ಡ ಬೊಕ ಮಾಮನ ರಡ್ಡು ಜೋಕ್ಲು ರೀತಿ ಇಲ್ಲಾಡು. ಸೊ ಒಂದು ಎಂಟ್ರೆನ್ಸ್ ಅನ್ನಾಗ ಇಂಚ ತೋಜುಂಡು ಇಲ್ಲ ದುಮ್ಮುಂದು ಪೂರ ಜಗಲಿ ಮಾತ ದಾಲ ಇತ್ತಿಜಿ ಇತ್ತೆ ನಮ್ಮ ಕಾಲಕ್ರಮೇಣ ಒಂಚೂರು ಅಪ್ಡೇಟ್ ಆಗಂಬು ಇಲ್ಲ ಕನ್ನಿ ಇಲ್ಲದ ಪೂರ ಒಂಚೂರು ರಿನೋವೇಷನ್ ಮಲ್ದ ಮೇರ್ ತೋಜುನಾರಿ ಎನ್ನ ದೊಡ್ಡ. ಸೊ ಚಾವಡಿಡೆ ಎಂಟ್ರೆನ್ಸ್ ಆಪುಲೆಕ್ಕನೆ ಬಲತ ಮರ್ಗಿಲ್ಡೆ ದೈವದ ಕೋಣೆ ಉಂಡು ಕಲ್ಲುಟ್ಟಿ ಪಂಜುರ್ಲಿ ಬೊಕ ಮಂತ್ರದೇವತೆನ ಒಂಜಿ ಸಾನು ಉಂಡು ಒಂದು ಅಜ್ಜೇರು ನಮ್ಮ ಮುಂಬೈದಿನ ದೈವ ಅಂಚನೆ ಚಾವಡಿಡೆ ಸಪರೇಟ್ ಕೋಣೆ ಉಂಡು ಒಂದು ನಮ್ಮನ ಚಾವಡಿಡೆ ಇವಕ್ಕೆ ಒಂದು ಮಧ್ಯ ಕೋಣೆ ಡೈರೆಕ್ಟ್ ಬರ್ಪುನು ಒಂದು ಬೊಕೊಂಜಿ ಬೆಡ್ರೂಮ್ ಸಿಂಗಲ್ ಪಂಡ ಒಂಜೆ ರೂಮ್ ಇಪ್ಪುನು ಆಯ್ ಬೊಕ್ಕ ಒಂದು ನಡುತ ಕೋಣೆ ಪಣ್ಲೆಕನೆ ನಡುತ ಕೋಣೆ ಒಂದು ಅಟಿಲ್ದ ಕೋಣೆ ದುಮ್ಮು ಪೂರ ಕಡಪ ಗಿಡಪ ದಾಲ್ ಇತ್ತೆ ರಿನೋವೇಷನ್ ಮಲ್ದಿನಿ ಆಯ್ ಬೊಕ್ಕ ಇಪ್ಪುನವು ಒಂದು ಪಣ ದುಮ್ಮು ದಿಕ್ಕೇಲು ಅದು ಬೊಕ್ಕ ಫ್ರಿಡ್ಜ್ ಪೂರ ಅಲ್ಲೇ ಇಪ್ಪುನು ಬೊಕ್ಕ ಇಂಚಿರ್ ತೋಜು ನಾವು ರೈಟ್ ಸೈಡ್ ವಾಶ್ರೂಮ್ ಏನ ಬೆಂದೂರು ಪನ್ಪಾವು ತುಲೆ ಅಲ್ಪ ತುಲೆ ದುಮ್ಮುದ ಕಾಲದ ನಮ್ಮನ ಏನ ಅನ್ಪೇರು ಬೆಂದೂರು ದಿಕ್ಕೆಲು ಏನೈತೆ ಗುರ್ಕೆಡೆ ಮೀಪುನ ಕ್ರಮ ಉಂಡತಲ್ಲ ಅವು ಇತ್ತೆಲ್ಲ ಉಂಡಲ್ಪ ಗುರ್ಕೆಡೆ ನೀರು ಬೆಚ್ಚ ಮಲ್ಪೇರು ಗುರ್ಕೆಡೆ ಬೆಚ್ಚ ನೀರು. ಸೊ ಐಟೆಡ್ದು ಎಕ್ಸಿಟ್ ಆಂಡ ಫುಲ್ಲು ನೆಟ್ಟೆ ಗ್ರೀನರಿ ತೋಜುಡು 1979 ಕಟ್ಟಿದಿನ ಇಲ್ಲ ರಿನೋವೇಷನ್ ಚೂರು ಮಟ್ಟಿಗೆ ಮಲ್ದಂಡು ಬಟ್ ಎಂಚೊಂಡು ಅಂಚನೆ ಉಂಡು ಒಂದು ನಮ್ಮನ ಕಿನ್ನ ಮಟ್ಟದ ದೊಡ್ಡನೇ ಇಲ್ಲ ಮೀನ ನಿವಾಸ ಪಂದು ಯಾನ್ ಪುದರ್ದಿತ್ತೀನಿ ಲಾಸ್ಟ್ಗೆ ನಮ್ಮನ ದೈವಲಿ ನಿಂತದ್ದು ವಿಡಿಯೋ ಓಕೆ ವಿಡಿಯೋದ ಎಂಡುಲ್ಲ ಅಂಚನೆ ಒಂದು ವಿಡಿಯೋ ಅಂತೂಲೆ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಅಂಚನೆ ನನ್ನಲಾತು ವಿಡಿಯೋ ಬೋರ್ಡ್ ಕಮೆಂಟ್ಸ್ ಮಲ್ಪುಲೆ ದಯಪನ್ನಾಗ ಒಂದೊಂದು ಕಿನ್ನ ವಿಡಿಯೋ ನನ್ನ ನೆಕ್ಸ್ಟ್ ಆಡೆ ಪೋಯಿನದಾಗ ಅಲ್ಪದ ದೊಡ್ಡ ಅರಡಕ್ಕೇಂದು ಯಾನಿಕ್ಲೆ ಪೂರ ಹಿಸ್ಟ್ರಿ ಪನ್ಪೆ ಅಂಚನೆ ನಮ್ಮನ ಹಳ್ಳಿದ ಬಗ್ಗೆ ನೋಡೋಣ ವೆರಿ ಬ್ಯೂಟಿಫುಲ್ ಪನ್ನಾಗ ಎಡ್ಡೆ ಗಾಳಿ ಎಡ್ಡೆ ನೇಚರ್ ಆದಿಪ್ಪಡು ಮೊಬೈಲ್ ದಾಂತೆ ಕುಲ್ಲೋಡಾಂಡ ಹಳ್ಳಿಗೆ ಪೋಡು ಪಡೊಂದು ಇನ್ನಿತ ವಿಡಿಯೋನು ಏನು ಮಲ್ತೊಂದಿಲ್ಲ ಜೈ ತುಳುನಾಡು ಜೈ ಹಿಂದ್.